ಎನ್ನ ತುಳುನಾಡದ ಜನಕುಲೆ ಮಾತೆರೆಗ್ಲ ನಮಸ್ಕಾರ. ಎಂಕಲಿನಿ ಉಡುಪಿದ ಅಜ್ಜರಕಾಡು ಉಪ್ಪುನ ಒಂಜಿ ಬಿಗ್ಗೆಸ್ಟ್ ಸ್ವಿಮ್ಮಿಂಗ್ ಪೂಲ್ ಉಂಡು. ಸೊ ಅಡೆ ಪೋಂದಿಲ್ಲ ಅವಳು ಮಸ್ತ್ ಗಮ್ಮತ್ ಮಲ್ಪರಲ್ಲ. ಅಂಚನೆ ಅಂಡರ್ ವಾಟರ್ ಪೂರ ಫುಲ್ ವೀಡಿಯೋಸ್ ಪೂರ ದೆಪ್ಪರಲ್ಲ. ಸ್ವಿಮ್ಮಿಂಗ್ ಪೂಲ್ ಪೋರೆಗ್ ಚಾರ್ಜ್ ಉಂಡು. ಸೊ ಚಾರ್ಜ್ ಗಂಟೆಗೆ 30 ರೂಪೀಸ್. ಇನ್ನು ಸ್ವಿಮ್ಮಿಂಗ್ ಪೂಲ್ಗೂ ಏನು ಒರಿಯೇ ಪೋಂದಿಲ್ಲ. ತೂಕ ಅಲ್ಪ ಏರ್ ಮಾತ ತಿಕ್ಕೋಯರಂದು. ಆ್ಯಕ್ಚುಲಿ ಉಲ್ಪ ಸ್ವಿಮ್ಮಿಂಗ್ ಉಲ್ಪರಿ ಮಸ್ತ್ ಖುಷಿ ಹಾಕೊಂಡು ಮಸ್ತ್ ಜನ ಬರ್ತಾರೆ. ಇಲ್ಲಿ ಮಸ್ತ್ ಗ್ರೂಪ್ ಮತ್ತು ಸ್ವಲ್ಪ ಫ್ರೆಂಡ್ಶಿಪ್ ಆಗಿರುತ್ತೆ. ಒಂದು ಮಸ್ತ್ ಖುಷಿ ಆಗುತ್ತೆ. ಮುಲ್ಪ ಕಿನ್ನ ಜೋಕುಲಿ ಬ್ಯಾತಿನ ಸಪ್ರೇಟ್ ಸ್ವಿಮ್ಮಿಂಗ್ ಪೂಲ್ ಉಂಡು. ಅಂತ ನೀರು ಕಮ್ಮಿ ಇರ್ತದೆ ಕಿನ್ನ ಉಂಡು. ಬೊಕ್ಕ ಮುಲ್ಪ ಸ್ವಿಮ್ಮಿಂಗ್ ಮಲ್ಪರೆ ಗೈಡ್ ಮಲ್ಪರು ಸ್ವಲ್ಪ ಬೇಕು ಎಂಥ ಸ್ವಿಮ್ಮಿಂಗ್ ಮಾಡ್ಕೊಂಡು.
ಮುಲ್ತ ಸ್ವಿಮ್ಮಿಂಗ್ ಪೂಲ್ ಏನಂತೂ ಮಾತಾಡ್ನೊಟ್ಟು ಮಸ್ತ್ ಎಂಜಾಯ್ ಮಲ್ತೆ ಮಸ್ತ್ ಗಮ್ಮತ್ತಾಂಡೆ ಅಂಚೆನೆ ನಿಗಿಲ್ಲ ಬಲೆ ಭಾರಿ ಅಡ್ಡೆ ಆಪುನು ಮುಲ್ಪ. ಅಂಚನೆ ಈ ವಿಡಿಯೋದ ಬಗ್ಗೆ ಕಮೆಂಟ್ಸ್ ಮಲ್ಪ್ಲಿ, ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ.